ಚಾನಲ್ ಕಾರ್ತಿಸ್ ವ್ಲಾಗ್ಸ್ ಮಾತೆಲ್ಲ ಹೆಂಗ್ ಚೊಲ್ಲಾರು ನಿಕುಲ್ ಹೆಂಗ್ ಚೊಲ್ಲಾರು ಪಲ್ಲೆ ಓಕೆನಾ ಆಗ್ತಿರ್ತು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಯಾನು ಶೋರಲೆ ಸೊ ಇನಿ ಆತನು ಮಂಡೇ ಅಂಡ್ ಮಂಡೇ ಟೈಮ್ ಒಂಜಿ 6 o'clock ಕ್ರಾಸ್ ಆತನ ಅವೆ ಯಾನು ಮೀದು ಪಿದಾಯ್ ಪೂರ ಪನ್ನಗ ಒಂಜಿ 5 o'clock ಆದಿತ್ತುಂಡು ಅಪ್ಪಗನೇ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾಂದೇನೆ ಬಟ್ ಅಪ್ಪಗ ಸ್ಟಾರ್ಟ್ ಮಂತುಜಿ ದಾಯ್ಪಂಡ ಅವರ ಪಿದಾಯ್ ಪೋ ಕಾನ್ ಫೀಲಾಂಡು ಪಿದಾಯ್ ಪೋಯ್ಬೊಕ ಒಂಚೂರು ಟಿವಿ ತು ಕಾನ್ ಫೀಲಾಂಡು ಬೊಕ್ಕ ಟಿವಿ ತು ದಾಯ್ಬೊಕ ಏರ ಬತ್ತೇರಿ ಇನ್ವಿಟೇಷನ್ ಕೊರರೆ ಆ ಪೂರ ಆದು ಇನ್ ಚೌಲಾಯ್ ಬನ್ನಾಗ 6 o'clock ಕ್ರಾಸ್ ಅಂಡ್ ಅಂಡ್ ನನಲ್ಲ ದೀಪ ಪತ್ತಾಡು ಜಿತೆ ಬೋದು ದೀಪ ಪತ್ತಾಡು ಸೊ ಕಾಂಡೇಡ್ ದಿಂಚಿ ಪೂರ ಬೇಲೆ ಆಂಡ್ ಆ ಪೂರ ಪನ್ಪುಜಿ ಅನ್ನಿಕ್ಕಲೆಗ್ ಬೇಲೆ ಪೂರ ಮಲ್ತದು ಮಧ್ಯಾಹ್ನ ಒಂಚೂರು ಒಂಜಿ ಎಟ್ಟೆ ಹಾಫ್ ಎನ್ ಅವರ್ ನಿದ್ರೆ ಮಂತೆ ಆವೆ ಬಟ್ ಆ ಹಾಫ್ ಎನ್ ಅವರ್ ನಿದ್ರೆ ಒಂಜಿ 10 ಕನಸು ಅಂಡಲ ಬುರ್ದು ನಿಂಕು ಒಂಚಿಲ ನೆನಪಿಜ್ಜಿ ಕನಸು ಓ ಮೈ ಗಾಡ್ ಮಸ್ತ್ ಕನಸು ಬುರು ನಿಂಕ್ ನಿಕಲೆಗ್ಲ ಬುರುನ ಪಲ್ಲೆ ಸೊ ಪೂರ ಡ್ರೀಮ್ ಡ್ರೀಮ್ ಪೂರ ಆದು 10 ಕನಸು ಆದಾನಾಗ ನಿದ್ರೆ ಇಡ್ತು ಹೆಚ್ಚರ್ಗೆ ಹಣ್ಣು ಲಕ್ಕೆ ಆದ್ಪುರ್ತಾನಾಗಿನ ಹಸ್ಬೆಂಡ್ ಬತ್ತೇರು ಆರಿನಿ ಬನ್ನಾಗ ಲೇಟ್ ಆದಿತ್ತನ ಸೊ ತನಿಷ್ನ ಮೀ ಪಾಯ್ ಬೊಕ್ಕ ಜೆತ್ತಿನಾವೆ ಹಾಫ್ ಎನ್ ಅವರ್ ಬೊಕ್ಕ ಅರ್ನ ವನಸ್ಪುರ ಆದು ತನಿಷ್ನ ಟಿವಿ ತೂವರೆ ಕುಲ್ಲಾದು ಬೊಕ್ಕ ಮೀದು ಬನ್ನಾಗ 5 o'clock ಆದ್ ಸೊ ಒಂದು ಪೂರ ಎನಿತ ಸ್ಟೋರಿ ಸೊ ಕಾಣೆ ಯಾನಿನಿ ಸರಿ ತರಿಕ್ ಎಣ್ಣೆ ಪಾಡಿ ಎಣ್ಣೆ ಪೂರ ಪಾಡ್ದು ಕುಜಲ್ ಇತ್ತ ತುಲೆ ಮೀದು ಫ್ರೆಶ್ ಆತನು ಕೋಡೆ ಮೀಯೋಡಿತ್ತನು ಬಟ್ ಕೋಡೆ ಒಂಚೂರು ಉದಾಸೀನ ಮಲ್ತದು ಎಣ್ಣೆ ಪಾಡ್ರಿ ಇನಿ ಫೈನಲಿ ಎಣ್ಣೆ ಪಾಡ್ದು ತರಿಕ್ ಮೀಯೆ ಸೊ ನಿಕುಲ ಎಣ್ಣೆ ಪಾಡ್ವರ ಕೆಲವದಕ್ಕಲೆಗ್ ಅಭ್ಯಾಸ ಒಪ್ಪುಂಡು ಡ್ರೈ ಹೇರ್ಗೆ ಮೀಪೇರು ನಾಟ್ ಗುಡ್ ತರಿಕ್ಲಿ ಎಣ್ಣೆ ಪಾಡ್ಲೆ ಎನ್ನ ಪ್ರಕಾರ ರೊಟ್ಟಿ ಎಣ್ಣೆ ಬೆಸ್ಟ್ ಒಂಜಿ ಕೊಕೊನಟ್ ಆಯಿಲ್ ಬೊಕೊಂಜಿ ಕ್ಯಾಸ್ಟರ್ ಆಯಿಲ್ ಯಾನ್ ದುಂಬು ಪಾಡೊಂದಿತ್ತೆ ಮತ್ಮೇದ ದುಂಬು ಇತ್ತೆ ಪಾಡುಜಿ ದಯಪಂಡ ದುಂಬು ಅಮ್ಮ ಇತ್ತೇರು ಇಂಕ್ ಅವು ಮಸ್ತ್ ಸ್ಟಿಕ್ಕಿ ಅತ್ತೆ ಯಾಕೆ ಮಸ್ತ್ ಶಾಂಪೂ ಬೋಡು ಉರ್ದರೆ ಪೂರ ಕಷ್ಟ ಹಾಕೊಂಡು ಆರಿತ್ತೇರು ಆರೆಡೆ ಸರಿ ಉರ್ದ ಒಂದಿತ್ತೆ ಬಟ್ ಇತ್ತೆ ಯಾನೇ ಉರ್ದುಡು ಸೊ ಅದು ಕ್ಯಾಸ್ಟರ್ ಆಯಿಲ್ ಕಂಪ್ಲೀಟ್ಲಿ ಬಿಡ್ತೆ ಐ ಪುಟ್ ಓನ್ಲಿ ಕೊಕೊನಟ್ ಆಯಿಲ್ಗೂ ಕೆಲವರ ಬೇತೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಆಯುರ್ವೇದಿಕ್ ಎಣ್ಣೆದಲೆಕ ಮಂತಲ್ಲ ಪಾಡ್ವೆ ಬಟ್ ಇದೇ ಸದ್ಯಕ್ಕೆ ಖಾಲಿ ಕೊಕೊನಟ್ ಆಯಿಲ್ ಉದಾಸೀನ ಆತಡು ಮಲ್ಪರಿ ಸೊ ಅದು ಖಾಲಿ ಕೊಕೊನಟ್ ಆಯಿಲ್ ಪಾಡೋದಿಲ್ಲ ಸೊ ನಿಕುಲ ಕೊಕೊನಟ್ ಆಯಿಲ್ ಪಾಡ್ಲೆ ತರಿಕ್ ಡೈರೆಕ್ಟ್ ಆದು ವಿತೌಟ್ ಅಪ್ಲೈಯಿಂಗ್ ಆಯಿಲ್ ಯು ಶುಡ್ ನಾಟ್ ಹ್ಯಾವ್ ಬಟ್ ಇಟ್ಸ್ ನಾಟ್ ಗುಡ್ ಫಾರ್ ಯರ್ ಹೇರ್ ಇತ್ತೆ ಸ್ಟ್ರಾಂಗ್ ಉಂಡು ಮಲ್ಲೇಜಿ ಬೊಕ್ಕ ಹೇರ್ ಪೂರ ಲಾಸ್ ಅಪ್ಪನು ಹೇರ್ ಪೂರ ಪೋಪುನು ಆ್ಯಂಡ್ ಕೊಕೊನಟ್ ಆಯಿಲ್ ಮಸ್ತ್ ಎಡ್ಡೆ ಸೊ ಅದೇ ಕೊಕೊನಟ್ ಆಯಿಲ್ ಪಾಡ್ಲೆ ಅಂತ ಬಂದ್ಬಿಡಿ ಅಂಡ್ ಅದಾಂಡಲ್ಲಿ ಒಂಚೂರು ಗೊತ್ತಿತ್ತಿನ ಕೆಲವೊಂದು ಯೂಸಸ್ ಬಂದ್ಪೆ ವೈ ಕೊಕೊನಟ್ ಆಯಿಲ್ ಇಸ್ ಗುಡ್ ಫಾರ್ ಹೇರ್ ದಾಯ್ಪಂಡ ಇದೇ ಮಾತಿಲ್ಲ ನಮ್ಮ ಪಿದಾಯ್ ಪೋಪ ದುಂಬುಗ್ ಪೋಪ ಗಾಳಿಗೆ ಪೋಪ ಪುಗೆಗೆ ಪೋಪ ನಾವು ಪೊಲ್ಯೂಷನ್ ಗಾಡಿದ ಪುಗೆ ಪೂರ ಬೂರುನು ಆ್ಯಂಡ್ ಬೊಕ್ಕದಾದ ಇದು ಪೂರ ಪೊಲ್ಯೂಷನ್ ಉಪ್ಪುನಾಗ ನಮಗೆ ಎಣ್ಣೆ ಇಸ್ ಕಂಪಲ್ಸರಿ ಕೊಕೊನಟ್ ಆಯಿಲ್ ಆಯ್ಕೆ ಪೂರ ಎಡ್ಡೆ ದಾಯ್ಪಂಡ ಎನ್ವಾಯ್ರನ್ಮೆಂಟೆಡ್ ಆಯ್ನ ಪೊಲ್ಯೂಷನ್ ಹಿಡಿದು ನಮಗೆ ಅವು ಎಡ್ಡೆ ಹಾಪುನು ತರೇಕ್ ನಮ್ಮ ಸ್ಕ್ಯಾಲ್ಪಿಗೆ ಮಸ್ತ್ ಎಡ್ಡೆ ಕೊಕೊನಟ್ ಆಯಿಲ್ ದಾಯ್ ಗೊತ್ತುನೆ ಇತ್ತೆ ಕೊಕೊನಟ್ ಆಯಿಲ್ ಟಂಚಿನದಾದ ಉಂಡು ಅಂದ್ರೆ ಏನಡಕ್ಕೆ ನಿಕ್ಕು ಲೈಟ್ ವೈಟಮಿನ್ಸ್ ಉಂಡು ಬೊಕ್ಕ ಫ್ಯಾಟಿ ಆಸಿಡ್ ಉಂಡು ಸೊ ಅನ್ಶಾದು ಕೊಕೊನಟ್ ಆಯಿಲ್ ಇಸ್ ವೆರಿ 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 ಹೆಲ್ದಿ ಫಾರ್ ಯರ್ ಸ್ಕ್ಯಾಲ್ಪ್ ಆ್ಯಂಡ್ ಬ್ರೇಕೇಜ್ ಪ್ರಾಬ್ಲಮ್ ಇತ್ತಂಡ ಈ ಚಂಡಿ ಆನಾಗ ಕೆಲವರ ಬ್ರೇಕೇಜ್ ಆಪುಂಡು ಅಪ್ಪಣ ಕಟ್ ಆಪುಂಡು ಚಂಡಿ ಹಿಡ್ದು ಆಪುನ ಡ್ಯಾಮೇಜ್ ಆವೊಂದಿತ್ತಂಡ ಐಕ್ಲ ಎಡ್ಡೆ ಬ್ರೇಕೇಜ್ ಪ್ರಾಬ್ಲಮ್ ಇತ್ತಂಡ ಅಪ್ಪಣ ರೂಟ್ ಫುಲ್ ಪೋಪುಜಿ ಅರ್ಧೆ ಕಟ್ ಆಪುನ ಐಕ್ ಮಸ್ತ್ ಎಡ್ಡೆ ಬೊಕ ಎಡ್ಡೆ ಮಾಯ್ಶ್ಚರೈಸರ್ ಪಣ ಎಡ್ಡೆ ಮಾಯ್ಶ್ಚರ್ ಮನ್ಪುಂಡು ನಿಕಲ್ಲ ಹೇರ್ ಮಸ್ತ್ ಹೆಲ್ದಿ ಆದಿಪ್ಪುನು ಲಾಂಗ್ ಆದು ಗ್ರೋ ಆಪುನು ಥಿಕ್ ಆದ್ಲ ಗ್ರೋ ಆಪುಂಡು ಸೊ ಇದು ಪೂರ ಯೂಸಸ್ ಉಪ್ಪುನಾಗ ಕೊಕೊನಟ್ ಆಯಿಲ್ ಯೂಸ್ ಮನ್ಪುಲ ಆ್ಯಂಡ್ ಕ್ಯಾಸ್ಟರ್ ಆಯಿಲ್ ಆ್ಯಂಡ್ ರೆಕಮೆಂಡ್ ಮನ್ಪೆ ನಿಕಲಿಗೆ ಇವನ್ ಕ್ಯಾಸ್ಟರ್ ಆಯಿಲ್ ಇಸ್ ಆಲ್ಸೋ ವೆರಿ ಗುಡ್ ಬಟ್ ಇನಿ ಕೊಕೊನಟ್ ಆಯಿಲ್ ಕೆಲವೊಂದು ಯೂಸಸ್ ಪಂಡೆ ಕ್ಯಾಸ್ಟರ್ ಆಯಿಲ್ ನಾನು ಒಂಜಿ ದಿನ ಎಪಾಂಡೆಲ್ಲ ಪನ್ಪೆ ಸೊ ಎಣ್ಣೆ ಪಾಡ್ಲೆ ತರಕ್ಕೆ ಸರಿ ವೀಕ್ಲಿ ಟ್ವೈಸ್ ಆಂಡಲೆ ಎಣ್ಣೆ ಪಾಡ್ದು ತರಕ್ಕೆ ಶೋಕುಡು ಮೀಲೆ ಬೊಕ್ಕ ಡಿಫ್ರೆನ್ಸ್ ತೂಲೆ ನಿಕುಲು ಡೈರೆಕ್ಟ್ ಆದು ಎಣ್ಣೆ ಪಾಡದೆ ಮೀಪುನೆಕ್ಲ ಎಣ್ಣೆ ಪಾಡ್ದು ಮೀಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಒಂಚೂರು ಹೆಲ್ದಿ ಅದು ನೀಟ್ ಅದು ಕುಜಲ್ ಉಪ್ಪುನು ಮಾಯ್ಶ್ಚರ್ ಆಯ್ನ ಕುಜಲ್ದ ಲೆಕ್ಕ ನೀಟ್ ಅದು ಹೆಲ್ದಿ ಅದು ಉಪ್ಪುನು ಸೊ ಟ್ರೈ ಯೂಸಿಂಗ್ ನಿಕಲೆಗೆ ಅಭ್ಯಾಸ ಐಜನೆ ಅನ್ಪನೊಂದುಲೆ ಓಕೆನಾ ಸೊ ಇತ್ತೆ ದಾಲೇಜಿ ಪಿದಾಯ್ ಪೋಡು ಟಿವಿ ತೂಡು ದೇವರಿಗೆ ದೀಪ ಬತ್ತದು ಬೊಕ್ಕ ಟಿವಿ ತುಪ್ಪೆ ಓಣಲ ಮೂವಿ ಆಂಡ ತೂಕ ಗುಡಿ ಮಾರ್ನಿಂಗ್ ಮಾತಿರಗ್ಲ ಟ್ಯೂಸ್ಡೇ ಮಾರ್ನಿಂಗ್ ಒಂದು ಒಂಜಿ ಮಾರ್ನಿಂಗ್ ಹತ್ತು ಮಧ್ಯಾಹ್ನನೇ ಅವನ್ ಬರ್ಪುಂಡು ನಾನು ಒಂಚೂರು ಪೊತ್ತು 11 o'clock ಆತು ನಾನು ಯಾನಿತ್ತೆ ಬೈದೆ ನಿಕುಲ್ ಪಿರಾವ್ದು ಸಚ್ಚ ಮೆಸ್ನು ತಗೊಂಡಿಲ್ಲ ನಾನು ಸೆಟ್ ಮನ್ಪರೆ ಅಂದೆ ಬೈದಿನಿ ಮನ್ಫೆ ಬಟ್ ಇತ್ತೆ ತಿರ್ತುಕುಲ್ನಾಗ ಎಂಕೊಂಜಿ ಮಂಡೆಗ್ ಫ್ಲಾಶ್ ಅಂಡ್ ಎಂಚನ ತಿರ್ತುಕುಲ್ದು ಮುಲ್ ಪೂರ ಸರಿ ಮಂತೊಂದುಲ್ಲೆ ಕೆಲವೊಂಜಿ ಏತು ಸರಿ ಮಂತುನಲ್ಲ ಪಿರಾಳ ರಡ್ಡು ದಿನ ಬೊಕ್ಕೆ ಎಂಚನೆ ಹಾಪುಂಡು ಸೊ ಎನ್ನ ಕೈಕ್ ರಪ್ಪ ತಿಕ್ಕುನ ಕೆಲವೊಂಜಿ ಇಯರಿಂಗ್ಸ್ ನಿಕಲೆಗ್ ತುಚ್ಪಾವೆ ಎನ್ನ ಇಯರಿಂಗ್ ಕಲೆಕ್ಷನ್ಸ್ ಓಕೆ ഞാനൊന്നേ ಒಂಜಿ ರಡ್ ಸಲ ಪಾಡ್ದುಪ್ಪೆ ಪಿರ ಗಡಿ ಅವೇನೆ ಪಾಡ್ರೆ ಪೂರ ಅಪ್ಪುಡು ಸೊ ಇತ್ತೇನ ರಪ್ಪ ಏನ ಕೈಕ್ ತಿಕ್ಕಿ ನಂಚಿನ ಕೆಲವೊಂಜಿ ಇಯರಿಂಗ್ಸ್ ಯಾನಿಕಲಿಗೆ ತುಚ್ಪಾವೆ ಓಕೆ ಸೊ ಪೂರ ತುಚ್ಪಾವೆ ತುಲೆ ಒಂಜಿ ಉಂದು ಜಿಮ್ಕಾ ಕೀರಾರಿ ಪಿಕ್ಚರ್ಸ್ ಬುಕ್ಕ ಪಾಡ್ವೆ
ಬರ್ಪುಂತು ಒಂದು ಪ್ಲೇ ಝೂಮ್ ಮಾತಿನ ಪಿಕ್ಚರ್ಸ್ ಒಂಜಿ ಒಂದೇನು ನಿಕುಲ್ ಕೇಂಡ ಯಾನ್ ವರಲ ಪಾಡ್ತುಜಿ. I have never touched this. Onenke mother-in-law gift mantadine iyoring arpan peru paronittir starting undi epa padri paardine ijjand tu kavanala function gura paadva. Actually this is nice. Da yanala paarduji in a mind gundu barpune ijjand. So this one earring book konji undu. Even this is nice. Unen vara paarde. This looks really pretty. Undila shokundu. This is nice. Nice ate. Any color favorite earring ya tuj paine to own comment section paale. Undonji earring. Book this neta naronji pertikondiji. Oh my god, where did I keep unji undu? Even this is very very nice. Green colored the earring beads upuna green ge paadodoniji ee color ge paadodoniji ovandala bete opposite color gla match manpuli and anchane manpunu same color paaduna trend potunu opposite color paaduna a trend by dunite. So if I wear something like light green unden paadve, so this is dark green match upon. This is nice. Even this looks very pretty. Boka this is unilla yan orala paardiji de undu earring orala paardiji just detoni matra. I'll show you, wait. Unilla ikandala paadodite sadyade jina avandu. Wow, this is so nice and dai paardiji ninnanala deton coveted diyare kanadina. Even this is nice, very pretty. Ondek join atunundu ಇಂಚ ಪಾಡರೆ ಒಂದೆಲ್ಲ ಅವರ ಪಾಡೋಡೆ ಪಾಡಲ್ಲ ಪಾಡ್ನಾನಿಕಲ್ ನೋಟು ಪಾಡಿ ನಾನೇ ಶೇರ್ ಮಾಡ್ಬೆ. ಓಕೆ, ಸೊ ದಿಸ್ ಒನ್ ಬೊಕ ಬೈತಲೆ ಬೊಟ್ಟುಲ ಉಂಡು. ಸಿ ದಿಸ್ ಇಸ್ ಬೈತಲೆ ಬೊಟ್ಟು ಐತೋಟು ಐಕ್ ಜಡೆತ ಉಂದುಲ ಉಂಡು ಆಯ್ತಾ ಇಂಚ ಉಂಡು ಸೇಮ್ ತಿಕ್ಕ ಒಂದು ಪೋಪುನೆ ಎಂಕಲ್ ನಾ ಜುಟ್ಟುಗು ಅವೇನ್ ಪಾಡ್ದೆ. ಬಟ್ ನೇತ ಇಯರಿಂಗ್ಲ ಬೈತಲೆ ಬೊಟ್ಟುಲ ಏನ್ ಪಾಡ್ದು ಜೀವರಲ್ಲ. ಸೊ ಬ್ಯಾಡ್ ಆತೆ ಬೇತೆ ಉಲ ಅಜ್ಜಿ ಬೇತೆ ಉಲ ಉಂಡ ರಪ್ಪ ತಿಕ್ಕು ನಂಚಿನ ಉಂಡ ಬೊಕ್ಕೊಂಜಿ ಒಂದು ಇಯರಿಂಗ್ ನೇನ್ ಪಾಡ್ದೆ ಅನ್ ಮಸ್ತ್ ಸಲ ಪಾಡ್ದೆ. ಸಿ ಚೊಟಾಣಿ. Even this is nice. So it earring collections net nanala undu nanaru tochpave avu ellelia undu aita pair yan volola dite bokka onji tochpave round da onji tochpave green color. See this, did you see? Unonji. So ಆತೆ ಅವು ಪೂರ ಕೆಲವೊಂಜಿ ಪರ ಇಯರಿಂಗ್ ಏನಡ ಪೂರ ಏಪಡ್ದಿಂಚದ ಇಯರಿಂಗ್ ಕಲೆಕ್ಷನ್ಸ್ ಉಂಡು ಯಾನ ಒಳ್ಳೆ ಒಂದು ಉಪ್ಪಣ್ಣ ದೀತೆ ಆಯ್ತಾ ಸ್ಟೋನ್ ಪೋದಿತ್ತುಂಡೆಲ್ಲ ದೀತೆ ಮಸ್ತ್ ಕಟ್ಟಾದಿತ್ತಿನ ಮಾತ್ರ ದಕ್ಕು ನಿಜನ ಐ ಕೀಪ್ ಇಫ್ ಐ ಡೋಂಟ್ ಈವನ್ ಯೂಸ್ ಯೂಸ್ ಮಂತಜಿನಲ್ಲ ಮಲ್ಲೆಜಿ ಯಾನು ಪೂರ ಇಯರಿಂಗ್ ನ ದೆತ್ತು ದೀಪೆ. ಸೊ ದ್ಯಾಟ್ಸ್ ಆಲ್. ಒಂದು ರಡ್ ಚೈನ್ ಉಂಡು ಅವೆಲ್ಲ ತುಚ್ಪವೆ ನಿಕಲಿಕ್ ದುಂಬುದ ಚೈನ್ ಅವೆ ಮಸ್ತ್ ಒಂದು ದೆತ್ತು ಒಂದು ಆಲ್ಮೋಸ್ಟ್ 10 years ಆಂಡ್ ಸಿ pull the chain. I'll put this ale incha ಒಂದು ಶೋಕ್ ತೋಜೊಂದಿತ್ತು ನಾನು ಪಾಡ್ದೆ ಒಂಜಿ 3 to 4 times ಪಾಡ್ದೆ ಓಂಡಲ ಇಂಚ ಸಿಂಪಲ್ ಆಯ್ನ ಫಂಕ್ಷನ್ ಪೋನಾಗ ಅಪ್ಪಗ ಪೂರ ಮಸ್ತ್ ಕ್ರೇಜ್ ಇತ್ತಂಡು ಕೆಬಿತಾ ಇಂಚಿನ ಪೂರ ಚೈನ್ಸ್ ಪಾಡ್ನ ಐತೆ ಕ್ರೇಜ್ ಇಜ್ಜಿ ಪನ ಗೋಲ್ಡ್ ಪಾಡ್ನಾಗ ಓ ಮ್ಯಾಚ್ ಆಪುಜಿ ಬೊಕ್ಕೊಂಜಿ ಉಂಡು ಊರೆಲ್ಲ ಪಾಡ್ದು ಜೊಂದು ಕೇರ ಕೊರ್ಚಿ ತೋಜೋಡು ಹೆಂಗ್ ನೆನಪುಲ್ಲ ಇಜ್ಜಿ ಏರ್ಕೊಡ್ತೀನಿ ಅಂದು. ಸಿ ದಿಸ್, ಓ ಮೈ ಗಾಡ್, ಯಾ ನಿಜ ಪಾಡೊಂದಿತ್ತೆ ನಾನೇನು ಪೂರ ಪಾಡ್ದೆ ಅಲೆ ಶೋಕೊಂಡು ಉಪ್ಪಾಡಿ ಇಂಚನೆ ಇತ್ತೆ ಒಂದು ಬರ್ತು ಇಂಚನ ಪಾಡ್ದೆ ಇತ್ತೆ. ಸೊ ಒಂದು ಪೂರ ಏನ ಇಯರಿಂಗ್ ಕಲೆಕ್ಷನ್ಸ್ ನಿಕಲೆ ಗೋವು ಇಷ್ಟ ಆಂಡು ನಿಕಲ ಫೇವ್ರೇಟ್ ಇಯರಿಂಗ್ ಗೋವು ಆಂಡು ಅಂದ್ರೆ ಇಂಕ ಪಲ್ಲೆ ಕಮೆಂಟ್ ಸೆಕ್ಷನ್. ಸೊ ಆತ ಏನಿತ್ತು ವ್ಲಾಗ್ ಎಲ್ಲಿಯ ವ್ಲಾಗ್ ನಿಕಲೆ ಮಾತೆರೆಗ್ಲು ಇಷ್ಟ ಆಂಡು ಅಂದ್ರೆ ಯೂಸಸ್ ಆಫ್ ಆಯಿಲ್ ಪಂದು ಬುಡ್ಡೆ ಕೊಕೊನಟ್ ಆಯಿಲ್ ದ ಕೆಲವೊಂಜಿ ಯೂಸಸ್ ಪಂದೆ ಬೊಕ ಎನ್ನ ಕೆಲವೊಂಜಿ ಇಯರಿಂಗ್ ಕಲೆಕ್ಷನ್ಸ್ ತುಚ್ಪಾಯೆ. ಅಂಡ್ ನೌ ಐಲ್ ಕಂಟಿನ್ಯೂ ಮೈ ವರ್ಕ್. ಟ್ಯೂಸ್ಡೇ ಇತ್ತೇನೆ ಬೇಗ ಬೇಗ ರಪ ರಪ ಎಡಿಟ್ ಮಾಡ್ತಿದ್ದೆ. ಇನ್ನೇ ಟ್ಯೂಸ್ಡೇನೆ ವ್ಲಾಗ್ ಪಾಡು ಅಂದಜಿ ಉಂಡು ದಾಯ್ಪಣೆ ಆ್ಯಂಡ್ ರಡ್ಡು I think 2 to 3 days and all of vlogging mantuji book nikul kaatonu per daily bodu panparu aita nadutla and daily budle anincha vara gunji at least 3 andala padare try manpud nanu continuous adande ennide. So
ಈ ವ್ಲಾಗ್ ಅಂತೂ ನಿಕ್ಕಲೆ ಖುಷಿ ಆನ್ವೆ ಪಿರತಿಕ್ಕು ವೆಂಚ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ದೊಟ್ಟಿಗೆ ಕಾತಂದು ಉಪ್ಪುಲೆ ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್ ಮಾತಿಲ್ಲ ಏನೇನೋ ಚಾನಲ್ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ನಾನೆಲ್ಲ ಮಂತ್ ಜಡ ಏತ್ ಖಾಲಿ ವಿಡಿಯೋಸ್ ತುಪ್ಪರೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಫ್ರೀ ಆಫ್ ಕಾಸ್ಟ್ ಅಂಡ್ ಹಿಟ್ ಲೈಕ್ ಇಫ್ ಯು ಲೈಕ್ ದ ವಿಡಿಯೋ ಮಾತಿರಿಗ್ಲ ನಿಕ್ಕಲೆ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಒರಿಯಾಗ್ಲ ಮಿಸ್ ಮಾಡ್ಪುಚ್ಚಿ ಮಾತಿರಿಗ್ಲ ಶೇರ್ ಮಾಡ್ಪಲೆ ಲಾಟ್ಸ್ ಆಫ್ ಲವ್ ಪಿರೋಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟಿಲ್ ಎಂಡ್ ಪೂರ ಎಂಡ್ ಮುಟ ತೂತರೆ ಅಕ್ಕಲೆ ಮಾತಿರಿಗ್ಲ ಸ್ಪೆಷಲ್ ಆವೇನ ಕರೆಯೋದು.